ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 3/19/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಜ್ಞಾನ ಯೋಗದ ಶಕ್ತಿ ಹಿಡಿದು ವಾಯುಮಂಡಲವನ್ನು ಶುದ್ಧ ಮಲ್ಪೊಡು ಸ್ವದರ್ಶನ ಚಕ್ರದು ಮಾಯದ ಮಿತ್ತಿ ಜಯಗಳಿಸೋಡು. ಪ್ರಶ್ನೆ: ವಾವೊಂಜಿ ಪಾತೆರಡು ಆತ್ಮ ಏಪಲ ಜ್ಯೋತಿಡು ಲೀನಾಪುಜಿ ಪನ್ಪುನ ಸಿದ್ಧಾಪುಂಡು. ಉತ್ತರ: ಮಲ್ತದು ಮಲ್ತಿನವು ಕೂಡ ಮಲ್ತೊಂದುಂಡು ಪಂಡು ಪನ್ಪೇರು. ಪಂಡ ಆತ್ಮ ತನ್ನ ಪಾತ್ರನು ಪುನರಾವರ್ತನೆ ಮಲ್ಪುಂಡು. ಜ್ಯೋತಿಡು ಲೀನ ಆಂಡ ಆತ್ಮದ ಪಾತ್ರ ಸಮಾಪ್ತಿ ಆಂಡು ಐದು ಬೊಕ್ಕ ಅನಾದಿ ನಾಟಕ ಪಂಡು ಪನ್ಪುನವು ತಪ್ಪಾದುಂಡು. ಆತ್ಮ ಒಂಜಿ ಪರತ್ ಕುಂಟುನು ಬುರ್ದು ಪೊಸತೆನು ತೆತ್ತನುಂಡು ಲೀನಾಪುಜಿ. ಗೀತೆ: ಓ ದೂರದ ಪ್ರಯಾಣಿಕನೇ, ಓಂ ಶಾಂತಿ. ಏರು ಯೋಗಿ ಬೊಕ್ಕ ಜ್ಞಾನಿ ಜೋಕುಲುಲ್ಲೇರು ಬೊಕ್ಕ ಬೇತಕ್ಲೆಗ್ ತೆರಿಪದು ಕೊರುಪುನಕ್ಲಾದುಲ್ಲೇರು. ಅಕುಲು ಈ ಗೀತೆದ ಅರ್ಥನು ಯಥಾರ್ಥವಾದ ತೆರಿಯುವಂಡ್ರೆ ಸಾಧ್ಯ. ಮನುಷ್ಯರು ಮಾತೆರ್ಲ ಗೋರಿಡು ಅಡಿಟ್ಟು ಮಣ್ಣಾದು ಪೋತೇರು. ಏರ್ನ ಜ್ಯೋತಿ ತೆಗೆದು ಪೋತುಂಡು ಏರು ತಮೋ ಪ್ರಧಾನ ಆದುಲ್ಲೇರು. ಅಕುಲೆಗ್ ಗೋರಿಡು ಪುನಕುಲು ಪಂದು ಪನುಡಾಪುಂಡು. ಏರು ಸ್ಥಾಪನೆ ಮಲ್ತೇರು ಮಸ್ತ್ ಜನ್ಮ ಪಾಲನೆಗಾದ ನಿಮಿತ್ತಾಯರು. ಅಕುಲು ಮಾತೆರ್ಲ ತಮ್ಮ ಜನ್ಮನು ಪೂರ್ಣ ಮಲ್ಪುನಕುಲು ಆದಿರ್ದು ಅಂತ್ಯ ಮುಟ್ಟಲ ವಾ ಧರ್ಮದ ಸ್ಥಾಪನೆ ಆದುಂಡು ಲೆಕ್ಕ ಮಲ್ಪೊಲಿ. ಸೀಮಿತ ನಾಟಕಡು ಏರು ಮುಖ್ಯ ರಚಯಿತ ನಿರ್ದೇಶಕ ನಟರು ಪೆರು ಅಕಲೆಗ್ ಮಾನ್ಯತೆ ಪುಂಡು. ಏತು ಬಹುಮಾನುಲು ತಿಕ್ಕೊಂಡು ತಮ್ಮ ಪ್ರತಿಭೆ ತೋಜಿಪವಿರುಗತ್ತೆ. ನಿಖಿಲ್ನಾದುಂಡು ಜ್ಞಾನಯೋಗದ ಪ್ರತಿಭೆ ಮೃತ್ಯು ಎದುರುಗೂ ಉಂಡು ಪನ್ಪುನವು ಮನುಷ್ಯರಿಗೆ ಗೊತ್ತಿಚ್ಚಿ. ಎಂಕುಲು ನಾಟಕಡು ಏತು ಜನ್ಮ ಪಡೆತ ಒಲ್ಪೊರ್ದು ಬರ್ಪ ಮಾತ ಜನ್ಮನು ವಿಸ್ತಾರವಾದ ಎಂಕುಲು ನಿಕುಲು ತೆರಿಯುವಂಡ್ರೆ ಸಾಧ್ಯ ಇಚ್ಚಿ. ನನ್ನ ಈ ಜನ್ಮಡು ಭವಿಷ್ಯಗಾದ ಪುರುಷಾರ್ಥ ಮಲ್ತೊಂದುಲ್ಲ ದೇವತೆ ಅಂತೂ ಆಪ ಅಂಡ ವಾ ಪದವಿ ಪಡೆಪ ಐಕಾದ ಪುರುಷಾರ್ಥ ಮಲ್ತೊಂದುಲ್ಲ ನಿಕ್ಲೆ ಗೊತ್ತುಂಡು. ಈ ಲಕ್ಷ್ಮೀನಾರಾಯಣರು 84 ಜನ್ಮನು ದೇತೊಂದೇರು. ಇತ್ಯಾಕುಲು ಅವಶ್ಯವಾದ ರಾಜರಾಣಿ ಆಪೇರು ಲಕ್ಷಣಲ ಉಂಡು ಸಾಕ್ಷಾತ್ಕಾರನ್ಲ ಮಲ್ಪವೇರು. ಭಕ್ತಿ ಮಾರ್ಗೋಡ್ಲ ಸಾಕ್ಷಾತ್ಕಾರ ಆಪುಂಡು. ಅಕುಲು ಏರ್ನ ಧ್ಯಾನ ಮಲ್ಪೇರು ಅಕಲ್ನ ಸಾಕ್ಷಾತ್ಕಾರ ಆಪುಂಡು. ಕಪ್ಪು ಕೃಷ್ಣನ ಚಿತ್ರ ತೂವೊಂದಿತ್ತೆರಡ ಅವೇ ಧ್ಯಾನ ಮಲ್ತೊಂದಿತ್ತೆರಡು ಅಂಚಿನೇ ಸಾಕ್ಷಾತ್ಕಾರ ಆಪುಂಡು. ಆಂಡ ಕೃಷ್ಣ ಈ ರೀತಿ ಕಪ್ಪಾದ ಉಪ್ಪುಜೇರು ಮನುಷ್ಯರಿಗೆ ಪಾತೆರ್ದವ ಜ್ಞಾನಲ ಉಪ್ಪುಜಿ. ಇತ್ತೆನಿಕುಲು ಪ್ರತ್ಯಕ್ಷಡುಲ್ಲರು ಸೂಕ್ಷ್ಮವತನೊಡ್ಲಾ ತೂಪರು ವೈಕುಂಠೊಡ್ಲಾ ತೂಪರು. ಆತ್ಮ ಬೊಕ್ಕ ಪರಮಾತ್ಮನ ಜ್ಞಾನ ಉಂಡು. ಆತ್ಮನ ಸಾಕ್ಷಾತ್ಕಾರ ಆಪುಂಡು. ಮುಲ್ಪ ನಿಕುಲು ವಾ ಸಾಕ್ಷಾತ್ಕಾರ ಮಲ್ಪರು ಐತ ಜ್ಞಾನ ನಿಕ್ಲೆಗುಂಡು. ಪಿದೇದಕ್ಲೆಗ್ ಆತ್ಮದ ಸಾಕ್ಷಾತ್ಕಾರ ಆಂಡಲ ಐತ ಜ್ಞಾನ ಅಕ್ಲೆಗಿಜ್ಜೆ. ಅಕುಲು ಆತ್ಮನೇ ಪರಮಾತ್ಮ ಪಂದು ಪನ್ಪೇರು. ಆತ್ಮ ನಕ್ಷತ್ರ ಆದುಂಡು ಇಂದು ಅಂತೂ ತೋಜುದು ಬರ್ಪುಂಡು. ಏತು ಜನಕುಲು ಉಪ್ಪೇರು ಆತು ಆತ್ಮ ಉಪ್ಪೇರು. ಮನುಷ್ಯರ್ನ ಶರೀರ ಈ ಕಣ್ಣುಲೆಗ್ ತೋಜುಂಡು. ಆತ್ಮನು ದಿವ್ಯ ದೃಷ್ಟಿದ ಮೂಲಕ ತುಯ್ಯರೆ ಸಾಧ್ಯ. ಮನುಷ್ಯರ್ನ ಬಣ್ಣ ರೂಪ ಬೇತೆ ಬೇತೆ ಆದುಂಡು. ಆತ್ಮ ಒಂಜೆ ಸಮಾನ ಆದುಂಡು. ಪಾತ್ರ ಮಾತೆರ್ನಲ ಬೇತೆ ಬೇತೆ ಆದುಂಡು. ಮನುಷ್ಯರು ಎಲ್ಯಕುಲು ಮಲ್ಲಕುಲು ಉಪ್ಪೇರು ಆಂಡ ಆತ್ಮ ಆ ರೀತಿ ಉಪ್ಪುಜಿ. ಆತ್ಮದ ಗಾತ್ರ ಒಂಜೆ ಉಂಡು. ಆತ್ಮ ಜ್ಯೋತಿಡು ಲೀನ ಅದು ಬುಡಿಯರ್ಡ ಪಾತ್ರ ಎಂಚ ಪುನರಾವರ್ತನೆ ಆಯರೆ ಸಾಧ್ಯ. ಮಲ್ತದು ಮಲ್ತಿನವು ನಡತೊಂದುಂಡು ಪನ್ಪುನ ಗಾಯನ ಉಂಡು. ಈ ಅನಾದಿ ವಿಶ್ವ ನಾಟಕ ಚಕ್ರ ತಿರುಗೊಂದುಂಡು ಇಂದು ನಿಕುಲು ಜೋಕ್ಲೆ ಗೊತ್ತುಂಡು. ಒಮಿಲ್ದ ತರಹ ಆತ್ಮ ವಾಪಸ್ ಪೋಪೆರು. ಒಮಿಲುನು ಕಣ್ಣಿಡ್ದು ತೂವೊಲಿ. ಆತ್ಮನು ದಿವ್ಯ ದೃಷ್ಟಿ ಇಜ್ಜಂದೆ ತೀಯರೆ ಸಾಧ್ಯ ಇಜ್ಜಿ. ಸತ್ಯಗುಟು ಆತ್ಮದ ಸಾಕ್ಷಾತ್ಕಾರದ ಅವಶ್ಯಕತೆ ಉಪ್ಪುಜಿ. ಎಂಕುಲು ಆತ್ಮ ಪರತು ಶರೀರ ಬುರ್ದು ಪೊಸತೆನು ದೆತನೊಡು ಪನ್ಪುನವು ತೆರಿದುಂಡು. ಪರಮಾತ್ಮನು ತೆರಿದುಪ್ಪುಜಿರು. ಪರಮಾತ್ಮನು ತೆರಿಯೊಂಡೆರಡ ಸೃಷ್ಟಿ ಚಕ್ರ ತೆರಿದಿತ್ತೆರು. ಗೀತೆಡು ಪನ್ಪೇರು ಎಂಕ್ಲೆನು ಜೊತೆಟು ಲೆತೊಂದು ಪೋಲೆ ಕಡೆಕ್ ಮಸ್ತ್ ಪಶ್ಚಾತ್ತಾಪ ಪಡೆಪೆರು. ಮಾತೆರೆಗ್ಲ ನಿಮಂತ್ರಣ ತಿಕ್ಕೊಂಡು ನಿಮಂತ್ರಣ ಕೊರ್ರೆ ಏತ್ತು ಯುಕ್ತಿನು ಮಲ್ಪೋಡಾಪುಂಡು. ಶಾಂತಿ ಶಾಂತಿ ಪಂದು ಮಾತೆರ್ಲ ಪನ್ಪೇರು ಆಂಡ ಶಾಂತಿದ ಅರ್ಥನು ತೆರಿದಿಜೇರು. ಶಾಂತಿ ಎಂಚೊಪ್ಪುನು ಪನ್ಪುನವು ನಿಕ್ಲೆಗ್ ತೆರಿದುಂಡು. ವಾ ರೀತಿ ಗಾನುಡು ದಾಸಿಮಿದ ಪುಡಿಯಾಪುಂಡು. ಅವೇ ರೀತಿ ಮಾತೆರ್ನಲ್ಲ ಶರೀರದ ವಿನಾಶಡು ಸಮಾಪ್ತಿಯಾಪುಂಡು. ಆತ್ಮಲು ಸಮಾಪ್ತಿಯಾಪುಜಿ ಅಕುಲು ಪೋದು ಬುಡ್ಪೇರು. ಆತ್ಮ ಒಮಿಲ್ದ ಸಮಾನ ಬಳ್ತು ಪೋಪೇರು ಪಂದು ಬರೆಯೋಡಾಪುಂಡು. ಮಾತ ಪರಮಾತ್ಮನಕುಲು ಬಲಿಪೇರು ಪಂಡು ಬರೆತಿಜೇರು. ಮನುಷ್ಯರು ಎಂಚಿನಲ್ಲ ತೆರಿಯೊಂದಿಜೇರು. ಆತ್ಮ ಬೊಕ್ಕ ಪರಮಾತ್ಮಡ ಎಂಚಿನ ವ್ಯತ್ಯಾಸ ಉಂಡು. ಅವು ಸಹ ತೆರಿದಿಜೇರು. ಎಂಕುಲು ಮಾತೆರ್ಲ ಸಹೋದರರು ಪಂದು ಪನ್ಪೇರು. ಅಂಚಾಂದು ಸಹೋದರರಾದು ಇಪ್ಪೊಡು.
ಸತ್ಯೋಗುಟ್ಟು ಸಹೋದರರ ಅತ್ತನ ಸಹೋದರ ಸಹೋದರಿಯರು ಮಾತೆಲ್ಲ ಪರಸ್ಪರ ಕ್ಷೀರಖಂಡವಾದುಲ್ಲಿರು ಪನ್ಪನವು ಅಕ್ಲೆ ತೆರಿದಿಜ್ಜಿ. ಅಲ್ಪ ಉಪ್ಪು ನೀರಾಪುನ ಪಾತೆರನೆ ಇಜ್ಜಿ ಮುಲ್ಪತುಲೆ ಇತ್ತೆ ಕ್ಷೀರಖಂಡ ಆದುಪೇರು ಇತ್ತೆತ್ತೆ ಉಪ್ಪು ನೀರಾಪೇರು ಒಂಜಿ ಕಡೆ ಚೀನಿ ಹಿಂದೂ ಸಹೋದರರು ಪಂಡು ಪಣ್ಪೇರು ಐದು ಬಕ್ಕ ಅಕಲ್ನ ಪ್ರತಿಕೃತಿನ ಮಲ್ತದು ಪೊತ್ತವೇರು ದೈಹಿಕ ಸಹೋದರ ಗತಿ ತೂಲೆ ಆತ್ಮಿಕ ಸಂಬಂಧ ಅಂತೂ ಅಕ್ಲೆಗೆ ಗೊತ್ತುಜ್ಜಿ ನಿಕ್ಲೆಗ್ ಬಾಬಾ ತೆರಿಪದು ಕೊರ್ಪೇರು ನಿಕ್ಲೇನು ನಿಕ್ಲು ಆತ್ಮ ಬಂದು ತೆರಿಲೆ ದೇಹ ಅಭಿಮಾನದು ತಿಕ್ಕದು ಬುರೋಡ್ಚಿ ಕೆಲವೇರು ದೇಹ ಅಭಿಮಾನಡು ತಿಕ್ಕದು ಬುರುವೆರು ಬಾಬಾ ಪನ್ಪೇರು ದೇಹ ಸಹಿತವಾದ ದೇಹದ ಮಾತಾ ಸಂಬಂಧನು ಬುರ್ದು ಬುಡ್ಲೆ ಈ ಇಲ್ಲು ಇತ್ಯಾದಿನು ಮರಪುಲೆ ವಾಸ್ತವಡು ನಿಕುಲು ಪರಮಧಾಮದ ನಿವಾಸಿಲು ಇತ್ತೆ ಒಲ್ಪೊಡ್ದು ಪಾತ್ರ ಮಲ್ಪೆರೆ ಬೈದರು ಅಡೆಗು ಪೋಡಾಪುನ್ ಐರ್ದು ಬೊಕ್ಕ ಎಂಕುಲು ನಿಕ್ಲೇನು ಸುಖಧಾಮಗು ಕಡಪುಡುವ ಐನೇರ್ದವರ ಬಾಬಾ ಪನ್ಪೇರು ಯೋಗ್ಯ ಆದ ಪುಲೆ ಪರಮಾತ್ಮ ರಾಜ್ಯದ ಸ್ಥಾಪನೆ ಮಲ್ತೊಂದುಲ್ಲೇರು ಕ್ರೈಸ್ತವು ವಾ ರಾಜ್ಯಲ ಇಜ್ಜಂಡು ಐದು ಬೊಕ್ಕ ಏಪ ಲಕ್ಷಾಂತರ ಕ್ರಿಶ್ಚಿಯನ್ನರಾದುಪ್ಪೇರು ಅಪಗ ರಾಜ್ಯ ಸ್ಥಾಪನೆ ಅಂಡು ಮುಲ್ಪ ತಕ್ಷಣ ಸತ್ಯಯುಗಿ ರಾಜ್ಯ ಸ್ಥಾಪನೆ ಆಪುಂಡು ಏತು ಸಹಜ ಪಾತೆರಾದಂಡು ಭಗವಂತೆ ಬದುದು ಸ್ಥಾಪನೆ ಮುಲ್ಪೇರು ಕೃಷ್ಣನ ಪುದರು ಪಾಡ್ನೆಡ್ದವರ ಮಾತಲ ಗೊಂದಲ ಆದುಪ್ಪುಂಡು ಗೀತೆಡು ಪ್ರಾಚೀನ ರಾಜಯೋಗ ಬೊಕ್ಕ ಜ್ಞಾನ ಉಂಡು ಅವು ಪ್ರಾಯಲೋಪ ಆದುಂಡು ಇಂಗ್ಲೀಷ್ಡ್ ಅಕ್ಷರ ಎಡ್ಡೆಂಡು ನಿಕುಲು ಪನ್ಪರು ಬಾಬಾ ಅಕ್ಲೆಗೆ ಇಂಗ್ಲೀಷ್ ಬರ್ಪುಜಿ ಬಾಬಾ ಪನ್ಪೇರು ಯಾನು ಓಡೆ ಮುಟ್ಟ ಏತು ಭಾಷೆಡು ಪಾತೆರಾಡು ಮುಖ್ಯವಾಯಿನವು ಹಿಂದಿ ಐನೇರ್ದವರ ಯಾನು ಹಿಂದಿಡು ಮುರುಳಿ ಪನ್ಪೆ ಏರ್ನ ಶರೀರ ಧಾರಣೆ ಮಲ್ತದೆ ಅರೆಗು ಹಿಂದಿ ತೆರಿದು ಮೇರ್ನ ಭಾಷೆ ಓ ಉಂಡು ಐಟೆ ಯಾನ್ಲ ಪಾತೆರುವೆ ಬೇತೆ ಭಾಷೆಡು ದೇಗ ಓದೋಡು ಯಾನು ಫ್ರೆಂಚ್ ಪಾತೆರೆರ್ಡ ಮೊಕುಲು ಇಂಚ ತೆರಿಯುನೇರು ಮುಖ್ಯವಾಯಿನವು ಮೇರ್ನ ಪಂಡ ಬ್ರಹ್ಮನ ಪಾತೆರಾದುಂಡು ಬೇರು ಸುರುಕು ತೆರಿಯೋನೋಡು ಅತ್ತೆ ಬೇತೆಕಲ್ನ ಶರೀರವನ್ನು ದೆತೊನು ಜರತ್ತೆ ಏನನ್ನು ಲೆತೊಂದು ಪೋಲೆ ಪಂದು ಗೀತೆಡ್ಲ ಪನ್ಪೇರುದೆ ಪಂಡ ಬಾಬಾ ಬೊಕ್ಕ ಬಾಬನ ಇಲ್ಲದ ಬಗ್ಗೆ ಬೇರೆಗ್ಲ ಗೊತ್ತಿಜ್ಜಿ ಸುಳ್ಳು ಪಣಂದುಪ್ಪೇರು ಮಸ್ತ್ ಮನುಷ್ಯರ್ನ ಮಸ್ತ್ ಮತಕೊಳ್ಳುಂಡು ಐನೆರ್ದವರನೆ ಮಾತಲ ಕಗ್ಗಂಟಾದುಂಡು ಬಾಬಾ ತೂಲೆ ಎಂಚ ಕುಳ್ದೆರು ಈ ಚರಣಲು ಏರ್ನವು ಅವಂತೂ ಎನ್ನತ್ತಪೆ ಯಾನು ಸಾಲವಾದು ಕೊರ್ತೆ ಶಿವಬಾಬಾ ಅಂತೂ ಒಂತೆ ಸಮಯಗಾದು ಉಪಯೋಗ ಮಲ್ಪೇರು ಅಂಚೆನೆ ತೀಯರಡ ಈ ಚರಣಲು ಎನ್ನಾದುಂಡೆ ಅತ್ತೆ ಶಿವಮಂದಿರಡು ಚರಣನು ದೀಪುಜೇರು ಕೃಷ್ಣನ ಚರಣನು ದೀಪೇರು ಶಿವ ಶ್ರೇಷ್ಠರೆಡ ಶ್ರೇಷ್ಠ ಆದುಲ್ಲೇರು ಆರ್ನ ಚರಣ ಒಲ್ಪೊಡ್ದು ಬತ್ತನು ಹಾಂ ಶಿವಬಾಬಾ ಸಾಲವಾದು ದೆತೊಂದೇರು ಚರಣಲಂತೂ ಬ್ರಹ್ಮ ಆರ್ನಾದುಂಡು ಮಂದಿರಡು ಬೋರಿನ ತೊಜ್ಪೇರು ಬೋರಿದ ಮಿತ್ತಿ ಎಂಚ ಸವಾರಿ ಮಲ್ಪೆರೆ ಸಾಧ್ಯ ಬೋರಿದ ಮಿತ್ತು ಶಿವಬಾಬಾ ಇಂಚ ಕುಲ್ವೇರು ಸಾಲಿಗ್ರಾಮ ಆತ್ಮ ಮನುಷ್ಯ ಶರೀರಡು ಸವಾರಿ ಮಲ್ಪೇರು ಬಾಬಾ ಪನ್ಪೇರು ಯಾನು ನಿಕ್ಲೆಗೆ ಪನ್ಪುನ ಜ್ಞಾನ ಪ್ರಾಯಲೋಪಾದುಂಡು ಹಿಟ್ಟಿಡು ಉಪ್ಪು ಇತ್ತಿನಾತು ಒರಿದುಂಡು ಐನು ಏರ್ಲ ತಿರಿಯೋಂಡ್ರೆ ಸಾಧ್ಯ ಇಜ್ಜಿ ಯಾನೆ ಬತ್ತದು ಐತ ಸಾರುನು ತೆರಿಪದು ಕೊರ್ಪೆ ಯಾನೆ ಶ್ರೀಮತ ಕೊರ್ದು ಸೃಷ್ಟಿ ಚಕ್ರದ ರಹಸ್ಯ ತೆರಿಪದು ಕೊರ್ನೆ ಅಂಡ ಅಕಲು ದೇವತೆಲೆಗು ಸೃಷ್ಟಿ ಚಕ್ರ ತೊಜ್ಪದೇರು ಅಕಲಗೈತಲು ಜ್ಞಾನ ಅಂತೂ ಇಜ್ಜಿ ಇಂದು ಮಾತಲ ಜ್ಞಾನದ ಪಾತೆರಾದುಂಡು ಆತ್ಮಗು ಸೃಷ್ಟಿ ಚಕ್ರದ ಜ್ಞಾನ ತಿಕ್ಕೊಂಡು ಇಂದಿರ್ದವರ ಮಾಯೆ ನಾಲಿನ ಕತ್ತೆರ್ರ ಸಾಧ್ಯ ಆಪುಂಡು ಅಕುಲೈನು ಅಸುರೇರ್ನ ಪಿರೌಡು ದಕ್ಕುನೆನು ತೊಜ್ಪದೇರು ಈ ಸ್ವದರ್ಶನ ಚಕ್ರ ಹೊಡೆದು ನಿಕುಲು ಮಾಯದ ಮಿತ್ತು ಜಯಗಳಿಸುವರು ಒಲ್ಪದ ಪಾತೆರನು ಒಲ್ಪಗು ದೆತೊಂದು ಪೋತೆರು ನಿಕ್ಲೆಡ್ಲ ಸಹ ಈ ಪಾತೆರನು ಧಾರಣೆ ಮಲ್ತದು ತೆರಿಪದು ಕೊರ್ಪು ನಕಲು ವಿರಳ ಜ್ಞಾನ ಮಸ್ತ್ ಉನ್ನತವಾದುಂಡು ಐಟು ಸಮಯ ಪತ್ತುಂಡು ಅಂತ್ಯೊಡು ನಿಕ್ಲೆಡ ಜ್ಞಾನ ಯೋಗದ ಶಕ್ತಿ ಇಪ್ಪುಂಡು ಇಂದು ನಾಟಕಡು ನಿಗತಿಯಾದುಂಡು ಅಕಲ್ನ ಬುದ್ಧಿಲ ಸಹ ಮೃದು ಆದುಪ್ಪುನು ನಿಕುಲು ವಾಯುಮಂಡಲವನ್ನು ಶುದ್ಧ ಮಲ್ಪರು ಇಂದು ಏತು ಗುಪ್ತ ಜ್ಞಾನ ಆದುಂಡು ಅಜಮಿಲನಂಚಿನ ಪಾಪಿನೇನು ಉದ್ಧಾರ ಮಲ್ಪೇರು ಬಂದು ಬರೆತೇರು ಆಂಡ ಐತ ಅರ್ಥನು ತೆರಿಯೊಂದಿಜೇರು ಆಕಲು ಜ್ಯೋತಿಡು ಜ್ಯೋತಿ ಇದು ಸಮಾವೇಶ ಆಂಡು ಪಂಡು ತೆರಿದೇರು ಸಾಗರುಡು ಲೀನ ಆಂಡು ಪಂಚ ಪಾಂಡವರು ಹಿಮಾಲಯಡು ಕರೆದು ಪೋಯಿರು ಪ್ರಳಯ ಆಂಡು ಒಂಜಿ ಕಡೆ ಅಕಲು ರಾಜಯೋಗ ಕಲ್ತೇರು ಬಂದು ಮನ್ಪೇರು ಐದು ಬೊಕ್ಕ ಪ್ರಳಯ ತೊಜಿಪವೇರು ಬೊಕ್ಕ ಕೃಷ್ಣ ಉಂಗುಷ್ಟ ಜುಂಬೊಂದು ಆಳದ ಇರೆತ ಮಿತ್ತು ಬತ್ತೆ ಪಂಡು ಪನ್ಪೇರು ಐತ ಅರ್ಥನು ತೆರಿಯೊಂದಿಜೇರು ఆయన గర్భ మహల్డ్
ಎತ್ತಿನ ಉಂಗುಷ್ಟನು ಜೋಕುಲು ಜುಮ್ಮೊಂದು ಒಲ್ಪದ ಪಾತೆರನು ಒಲ್ಪಗು ಹೋಲಿಕೆ ಉಂಡು. ಮನುಷ್ಯರು ಎಂಚಿನ ಕೇನುವರವು ಮಾತಲ ಸತ್ಯ ಸತ್ಯ ಪನ್ಪೆರು. ಸತ್ಯಯುಗದ ಬಗ್ಗೆ ಏರೆಗ್ಲ ತೆರೆದಿಜ್ಜಿ ಓವು ಉಪ್ಪುನೆ ಇಜ್ಜಿ ಐಕ್ ಸುಳ್ಳು ಬಂದು ಪನ್ಪೆರು. ವಾ ರೀತಿ ಪರಮಾತ್ಮಗ ನಾಮರೂಪ ಇಜ್ಜಿ ಪನ್ಪೆರು ಆಂಡ ಆಕಲ್ನ ಪೂಜೆ ಮಲ್ಪೆರು. ಪರಮಾತ್ಮ ಮಸ್ತು ಸೂಕ್ಷ್ಮ ಆದುಲ್ಲೇರು, ಬಿಂದು ಆದುಲ್ಲೇರು. ಸೂಕ್ಷ್ಮ ಉಪ್ಪುನ ಕಾರಣ ಏರ್ಲ ತೆರಿಯೊಂದಿಜೇರು. ಆಕಾಶಗುಲ ಸೂಕ್ಷ್ಮ ಬಂದು ಪನ್ಪೆರು ಅಂಡ ಇಂದು ದೈವ ಪ್ರದೇಶ ಆದುಂಡು. ಐನ್ ತತ್ವಲುಂಡು. ಐನ್ ತತ್ವದ ಶರೀರೋಡು ಬತ್ತದು ಪ್ರವೇಶ ಮಲ್ಪೆರು. ಆರು ಏತು ಸೂಕ್ಷ್ಮ ಆದುಲ್ಲೇರು, ಬಿಂದು ಆದುಲ್ಲೇರು. ನಕ್ಷತ್ರ ಏತು ಎಲ್ಲಿ ಆದುಪ್ಪುಂಡು ಮುಲ್ಪ ಪರಮಾತ್ಮ ನಕ್ಷತ್ರದ ಕೈತಲು ಕುಲ್ಲುವೆರು. ಐಕ್ ಪಾತೆರ ಸಾಧ್ಯ ಆದುಪ್ಪುಂಡು ಏತು ಸೂಕ್ಷ್ಮ ಪಾತೆರ ಆದುಂಡು. ಮಂದ ಬುದ್ಧಿದಕುಲಿಂದೇನು ಒಂತೆಲ್ಲ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ ಬಾಬಾ ಏತು ಎಡ್ಡೆ ಪಾತೆರನು ತೆರಿಪವೆರು. ನಾಟಕದ ಅನುಸಾರ ಕಲ್ಪದ ಪಿರೋಡು ಆ ಪಾತ್ರ ಮಲ್ತೇರು ಐನೇ ಮಲ್ಪೇರು. ಜೋಕುಲು ತೆರಿಪವೆರು. ಬಾಬಾ ಬತ್ತದು ನಿತ್ಯಲ ಪೊಸ ಪೊಸ ಪಾತೆರನು ಪನ್ಪೆರು. ಪಂಡ ಪೊಸ ಜ್ಞಾನ ಆಂಡತ್ತೆ ಆಯ್ದವರ ಪ್ರತಿನಿತ್ಯ ಓದೋಡು. ಪ್ರತಿದಿನ ಬರಂದೆತ್ತನ ಸ್ನೇಹಿತರು ನೀನಿ ತರಗತಿಗೆ ದಾದಾಂಡು ಪಂಡು ಕೇನುವೆರು. ಮುಲ್ಪ ಕೆಲವೆರು ಓದುನೇನೆ ಬುಡ್ಪೆರು. ಯಾವ್ ಅವಿನಾಶಿ ಜಾನ ರತ್ನದ ಆಸ್ತಿ ಬೊಡ್ಚಿ ಅರೆ ವಿದ್ಯೆನು ಬುಡಿ ಎರಡ ನಿಕಲ ಗತಿ ದಾದಾಪುಂಡು. ಬಾಬಾರ್ದು ಎಂಚಿನ ಆಸ್ತಿ ಪಡೆಪರು. ಅದೃಷ್ಟುಡು ಇಜ್ಜಿ ಮುಲ್ಪ ಸ್ಥೂಲ ಆಸ್ತಿದ ಪಾತೆರೆಜ್ಜಿ ಜ್ಞಾನದ ಖಜಾನೆ ಬಾಬಾರ್ದು ತಿಕ್ಕೊಂಡು. ಆ ಆಸ್ತಿ ಮಾತಲ ವಿನಾಶಿ ಆದುಂಡು. ಐತ ನಶೆ ಏರ್ಲ ದೀವನ್ರೆ ಸಾಧ್ಯ ಇಜ್ಜಿ ಬಾಬಾರ್ದು ಮಾತ್ರ ಆಸ್ತಿ ತಿಕ್ಕುಂಡು. ನಿಖಲ್ನ ಕೈತಲು ಕೋಟಿಗಟ್ಟಲೆ ಉಪ್ಪು ಅವು ಮಾತಲ ಮಣ್ಣು ಪಾಲಾಪುಂಡು. ಮಾತಲ ಈ ಸಮಯದ ಪಾತೆರಾದುಂಡು. ಕೆಲವೆರು ನಾವು ಮಣ್ಣು ಪಾಲಾಪುಂಡು, ಕೆಲವೆರು ನಾವು ಪೊತುದು ಪೋಪುಂಡು ಪನ್ಪುನ ಗಾಯನಲ ಉಂಡು. ಮಾತಲ ಈ ಸಮಯದ ಪಾತೆರಾದುಂಡು. ಐದು ಬೊಕ್ಕ ಗಾಯನ ನಡಪುಂಡು. ವಿನಾಶಲ ಆಯರುಂಡು. ವಿನಾಶದ ಬೊಕ್ಕ ಸ್ಥಾಪನೆ ಆಪುಂಡು. ಇತ್ತೆ ಸ್ಥಾಪನೆ ಆವೊಂದುಂಡು. ಅವು ಎಂಕಲ್ನ ರಾಜಧಾನಿ ಆದುಂಡು. ನಿಕುಲು ಬೇತಕಲೆಗಾದು ಮಲ್ಪುಜರು ಎಂಚಿನ ಮಾತ ಮಲ್ಪರು ಅವು ನಿಕಲೆಗಾದು ಮಲ್ಪರು. ಏರು ಶ್ರೀಮತದ ಲೆಕ್ಕ ನಡಪೇರು ಅಕಲು ಮಾಲಿಕಾಪೇರು. ನಿಕುಲು ಪೊಸ ವಿಶ್ವಡು ಪೊಸ ಭಾರತದ ಮಾಲಿಕಾಪರು. ಪೊಸ ವಿಶ್ವ ಪಂಡ ಸತ್ಯಯುಗೊಟ್ಟು ನಿಕುಲು ಮಾಲಿಕಾದುಲ್ಲರು. ಇತ್ತೆ ಅವು ಪರತ್ತು ಯುಗ ಆದುಂಡು. ಅಂಡ ನಿಕಲಿಗೆ ಪೊಸ ಜಗತ್ತಿಗೆ ಪೋಯರೆ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಏತು ಎಡ್ಡೆ ಪಾತೆರುಳು ಅರ್ಥ ಮಲ್ತೊನು ನಂಚಿನವು. ಆತ್ಮ ಬೊಕ ಪರಮಾತ್ಮನ ಜ್ಞಾನ ಆತ್ಮಾನುಭೂತಿ ಆತ್ಮದ ಅಪ್ಪ ಏರು. ಬಾಬಾ ಪನ್ಪೇರು ಯಾನ್ ಬರ್ಪುನು ನಿಕುಲು ಆತ್ಮಗೂ ಓದೇರೆ. ಇತ್ತೆ ಬಾಬನ ಮೂಲಕ ಬಾಬನ ಅನುಭವ ಮನ್ಪರು. ನಿಕುಲು ಮಸ್ತ್ ಕಾಲೊಡ್ದು ಕಳೆದು ತಿಕ್ಕಿನ ಜೋಕುಲು ಬಂದು ಬಾಬಾ ತೆರಿಪೇರು. ಕಲ್ಪದ ಬೊಕ್ಕ ಕೂಡ ಬತ್ತದು ಮಿಲನ ಮಲ್ಪೇರು. ಆಸ್ತಿ ಪಡೆಯರೆ ಐದವರ ಪುರುಷಾರ್ಥ ಮಲ್ಪೊಡತ್ತೆ. ಇಜ್ಜ ಅಂದೆ ತನ್ನ ಮಸ್ತ್ ಪಶ್ಚಾತ್ತಾಪ ಆಪುಂಡು. ಮಸ್ತ್ ಶಿಕ್ಷೆ ಅನುಭವಿಸೋಡಾಪುಂಡು. ಏರು ಜೋಕುಲ ಅದಕ್ಕೂ ಕರ್ಮ ಮಲ್ಪೇರು. ಅಕಲ್ನ ಪಾತೆರಂತೂ ಕೇನೋಡ್ಚಿ ನಾಟಕಡು ತುಲೆ ಬಾಬನ ಪಾತ್ರ ಏತು ಉಂಡು. ಮಾತೆಲ್ಲ ಕೊಡ್ದು ಬಿಡ್ತೇರು. ಬಾಬಾ ಪನ್ಪೇರು ಭವಿಷ್ಯ 21 ಜನ್ಮಗಾದು ಪಿರ ತಿರುಗುದು ಕೊರ್ಪೆ. ಸುರುಕು ನಿಕುಲು ಅಪ್ರತ್ಯಕ್ಷವಾದ ಕೊರೊಂದಿತ್ತರು. ಅಪಗ ಭವಿಷ್ಯ 1 ಜನ್ಮಗೂ ಕೊರೊಂದಿತ್ತೆ. ಇತ್ತೆ ಪ್ರತ್ಯಕ್ಷವಾದ ಕೊರ್ಪರು ಆಯ್ನಿರ್ದವರೆ ಭವಿಷ್ಯ 21 ಜನ್ಮಗೂ ಇನ್ಸೂರು ಮಲ್ಪೆ. ಪ್ರತ್ಯಕ್ಷ ಅಪ್ರತ್ಯಕ್ಷಡು ಏತು ಅಂತರ ಉಂಡು. ಅವು ದ್ವಾಪರ ಕಲಿಯುಗೊಟ್ಟು ಈಶ್ವರನ ಪುದರಡು ವಿಮೆ ಮಲ್ಪೇರು. ನಿಕುಲು ಸತ್ಯಯುಗ ತ್ರೇತ ಯುಗಕ್ಕಾದು ವಿಮೆ ಮಲ್ಪರು. ನಿಕುಲು ಪ್ರತ್ಯಕ್ಷವಾದ ಮಲ್ಪನ ಕಾರಣ 21 ಜನ್ಮಗಾದ ತಿಕ್ಕುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಮಸ್ತ್ ಕಾಲೊಡ್ದು ಕಳೆದು ಪೋದು ಮಸ್ತ್ ತಿರುಗುದು ತಿಕ್ಕಿನ ಜೋಕುಲೆಗ್ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕುಲೆಗ್ ನಮಸ್ತೆ. ಆತ್ಮಿಕ ಜೋಕುಲೆಗ್ ಜೋಕುಲೆಡ್ದು ಆತ್ಮಿಕ ಬಾಬಾಗ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅವಿನಾಶಿ ಬಾಬರ್ದು ಅವಿನಾಶಿ ಜ್ಞಾನ ರತ್ನನು ಪಡೆದು ಅದೃಷ್ಟವಂತ ಅವಡು. ಹೊಸ ಜ್ಞಾನ ಹೊಸ ವಿದ್ಯೆಯನ್ನು ಪ್ರತಿದಿನ ಓದೋಡು. ವಾಯುಮಂಡಲನು ಶುದ್ಧ ಮಲ್ಪನ ಸೇವೆ ಮಲ್ಪೋಡು. ಭವಿಷ್ಯ 21 ಜನ್ಮಗಾದ ನಿಕಲ್ನ ಮಾತೆಲ್ಲ ಇನ್ಸೂರು ಮಲ್ಪೋಡು. ಬಾಬನ ಬಾಲೆ ಬೊಕ್ಕ ಒವ್ವೇಕು ಕರ್ಮ ಮಲ್ಪೆರಬಲ್ಲಿ. ವರದಾನ ಉನ್ನತಿದ ಯಥಾರ್ಥ ಕನ್ನಡಕ ಧಾರಣೆ ಮಲ್ತದು ಉದಾಹರಣೆ ಆಪುನಂಚಿನ ಉದಾಸೀನತೆರ್ದು ಮುಕ್ತ ಭವ. ವಾ ಜೋಕುಲು ಸ್ವಯಂನು ಕೇವಲ ವಿಶಾಲ ಬುದ್ಧಿದ ದೃಷ್ಟಿರ್ದು ಚೆಕ್ ಮಲ್ತೊನಿರು. ಅಕಲ್ನ ಕನ್ನಡಕ ಉದಾಸೀನತೆಯಾದುಪ್ಪುಂಡು. ಅಕಲೆಗ್ ಇಂದುವೆ ತೋಜಿದು ಬರ್ಪುಂಡು. ಈತೆ ಮಲ್ತುಂಡಲ ಮಸ್ತ್ ಮಲ್ಪೆ ಪಂಡು. ಯಾನ್ ಇಂಚಿಂಚಿನ ಆತ್ಮಲೆಗಂದುಲ ಎಡ್ಡೊಲ್ಲೆ
ಅಲ್ಪ ಸ್ವಲ್ಪ ಕೊರತೆಲು ಪ್ರಸಿದ್ಧವಾದುಪ್ಪುನೆಟ್ಲ ಸಹ ಉಪ್ಪೆ ಆಂಡ ಏರು ಸತ್ಯ ಹೃದಯದ ಸ್ವಯಂವನ್ನು ಚೆಕ್ ಮಲ್ತೊನೀರು ಆಕಲ್ನ ಕನ್ನಡಕ್ಕೆ ಯಥಾರ್ಥ ಸಹ ಉನ್ನತಿಯಾದುಪ್ಪುನ ಕಾರಣ ಆಕಲು ಕೇವಲ ಬಾಪ ಬೊಕ್ಕ ಸ್ವಯಂನು ಮಾತ್ರ ತೂಪೇರು ನನ್ನೋರಿಯನು ಕುಡೋರಿಯನು ಎಂಚಿನ ಮಲ್ಪೇರು ಐನ್ ತೂಪುಜೇರು ಯಾನು ಬದಲಾವಡು ಆತೆ ಇಂದುವೇ ಗುಂಗುಡುಪ್ಪೇರು ಆಕಲು ಬೇತಕಲೆಗೂ ಉದಾಹರಣೆಯಾದುಪ್ಪೇರು. ಸ್ಲೋಗನ್ ಮಿತಿನ್ ಸರ್ವವಂಶ ಸಹಿತ ಸಮಾಪ್ತಿ ಮಲ್ಪನಗ ಬೇಹದ್ದ ಬಾದಸಾಹಿಯ ನಸೆ ಒಪ್ಪುಂಡು. ಅಚ್ಚ ಓಂ ಶಾಂತಿ.